ಅಡ್ಡಿಗೆ ಕಾಸಿಗೆ ಎನ್ನಾಗ ಮೂಲು ಬತ್ತು ಕೈಕಾರ ಪತ್ತುವ ಮಾರಿಲು ಐನೊಂಜಿ ವಸೂಲಿ ಮಲ್ಪೊಡೊಂಡ ರಾಮ ರಾಮ ಎನ್ನ ಕೈ ನಾಲಿ ಬಚ್ಚುನು ಮೂಲು ವಾಮನ ಒಲ್ಲಿ ಆ ಮೂಲುಲ್ಲಿ ವಾಮನ ಹಲೋ ವಾಮನ ದಾದಂಬೆ ದಾದಂಬೆ ನಂಬೆ ಕಾಸಿಗೆ ಎನ್ನಾಗ ಅನ್ನ ಬಂತತ ಮಾರಾಯ ಅತ್ತು ಮಾರ ಈ ವಾ ನಮ್ನದ ಬಡ್ಡಿ ಬಡ್ಡು ಮಾರಾಯ ಬಡ್ಡಿ ಬಡ್ಡಿ ಮಾತ ಕೊರಿದೊಂಡು ದಾನ ಈ ಟಿವಿ ತೂಪು ಜನ ಟಿವಿ ಅಪ್ಪಗ ನೀ 2 ತಿಂಗಳು ತುಂಬೆ ಟಿವಿನ ಮಾಡ್ದು ನನ್ನೂರಿಗೆ ಬಡ್ಡಿ ಕಾಸು ಕೊಡ್ತೇನೆ ನಾಯ್ದೆಲಕ ಕೊಡು ಕಾಸು ಎನ್ನ ಬಾರಿ ಬಂಗದ ಬಜ್ಜೆ ಮಾರ್ದು ಕೊಡ್ತೀನ ಕಾಸು ಮಾರಾಯ ಪತ್ತ ವಚ್ಚಿ ನಿತ್ಯಡ್ಡ ಒಂದು ಮರ್ಯಾದಿರ ಕಾಸು ಕೊರು ಅದಕ್ಕೆ ಬಲ ತೂಕ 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 ಏನ ನಂಬರ್ ಚಿ ಎಂಕ್ ವಸೂಲು ಅಂತ ಬೇರೆ ತೀರ್ಲು ಕೊರಿಯರ ತೀರ್ತನ್ಗೆ ವಸೂಲು ಅಂತ ಬೇರೆ ತೀರು ಜಾ ತೂಕ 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 ತೂಕವ ಮಜ್ಜೆ ಎಂಡಂ ಜಬರ್ದಸ್ತ್ ಬಾತೀರ್ನು ನಾನೊಂದು ಏರಿ ಕಿರಣಿ ಕೆ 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 ಕಿರಣ ಬ್ಯಾನೂಲ್ ಮರಗಾಟದು ಏರ್ನ ಫೋನ್ ಬರೋದು ಮಾರೆ ಅಂಚಾದು ಎಂಟ್ರೆನ್ ಏರ್ಲ ಮೂಸುನೆ ಇಜ್ಜಿ ಅಡ್ಡಿಜ್ಜಿ ಬಡ್ಡಿ ಎತಾಂಡ್ಲ ಅಡ್ಡಿ ಈ ಜನ ದ್ಯಾಗ ಮಾರೆ ಕಾಲ್ ಬರ್ತೀನಿ ಇಂಥ ಕಾಲ್ ದೆತ್ತಿಜಿಂಡಲ್ಲ ಕಷ್ಟ ಅಜನ ಗುಡಗಳು ಮಂತೊಂದು ಎಪ್ಪುನು ಕಾಲ್ ಅದಕ್ಕೆ ಏನ್ಗ ಹಲೋ ಹಲೋ ಕಿರಣ ಅಂದಿಯೇ ಕಿರಣಿ ಪಲ್ಲೆ ಹೌದಾನೆ ಆತು ದುನ್ನ ನಮೆ 30,000 ಗೆತ್ತೊಂದು ಸಮಯ ತಾನು ಮಾರ ಅಸಲ್ ಲೆಜ್ಜಿ ಬಡ್ಡಿ ಲೆಜ್ಜಿ ಯಾಪ ಕೊರ್ಪ ಕಾಸು ಗೊತ್ತುಂಡಿಯೇ ಇರ್ನ ಅಸಲ್ಲ ಕೊರ್ಪೆ ಬಡ್ಡಿಲ್ಲ ಕೊರ್ಪೇನೆ ಮರಳುಗಟ್ಟೊಚ್ಚಿ ಟಿವಿ ಪೂರ ತೂತಾರತ ಇರ್ನ ಏತಿ ಬಾಬಾ ಬಡ್ಡಿ ಅಸಲು ಏತು ಲೆಕ್ಕ ಪಲ್ಲೆ ಪೂರ ನಿತ್ಯ ಬತ್ತಿದೆ ಇರ್ನ ಇಲ್ಲಡೆ ಬತ್ತು ಕೊರ್ಪೇನೆ ಅವು ಪಾತೆರ ನಿನ್ನ ಬಲ ಪೂರ ಲೆಕ್ಕ ಬಂದೀಪೆ ನಾಯ್ದೆಲ್ಲ ಕಾಸು ಕೊಡ್ದು ಪೂ ಎಂಡ ಪೂರ ತೂದು ಬಾಯ್ದೀನಿ ಪೂರ ತೂದು ಬಾಯ್ದೀನಿ ದಿಲ್ಲ ಫೋನ್ ದಿಲ್ಲ ಬಲ ಪೂರ ಲೆಕ್ಕ ಮಲ್ದೀಪ ಎಂಡ ಟಿವಿ ತೂತಾನೆ ಅವು ತೂತಾನೆ ಎಂಡ ಕೇಳು ಮಾತ ತೂದು ಬಾಯ್ದೀನಿ ఏరు మారంబి ఆఫీసర్ల కొల్లి ఏర్ల మిని యాను బడ్డీడు కాసు కొరిపిన మిని కంప్లైంట్ మళ్ళీ సురుకే ದಾನೆ ಇದು ಏರೆಂದು ಗೊತ್ತಾಯ್ತು ಬಡ್ಡಿ ಕಾಸು ಕೊರ್ಪಣೆ ಬಡ್ಡಿಗೆ ಬಡ್ಡಿಗೆ ಯಾನು ಹೊಲ್ತು ಕಾಸು ಕೊರ್ಪುನು ರೇರೊಂದಿ ಕಾಮಿಡಿ ಬಾತಿರ್ನು ಒಂದು 200 ರೂಪಾಯಿ ಇತ್ತು ಕೂರ್ಲೆ ಚಾಪರ್ರ ಬಡ್ಡಿಗೆ ಹೋಗ್ತು ರಾಜ ಸತ್ಯಪಣ ಬಡ್ಡಿ ಕಾಸು ಕೊರ್ಪ ಪ್ರಚಾರ ಆತನ ಮೂಲು ಸತ್ಯಪ ಅಂತ ಮೂಲೆ ಬಿಡ್ಪೆ ಇದೇನು ತುಂಬೆರ್ಲ ಗೊತ್ತುಂಡು ಇದಾನೆ ಕುಂಬರ್ನ ಫೋಡಿ ತಪ್ಪಲ್ಲ ಜ್ವರ ಕಾಡೆಂಚ ಬರ್ತಿನ ಮುಟ್ಟುತ್ತಿಲ್ಲಗೆ ಬೆಚ್ಚಜ್ಜ ಅದೊಂದು ಕತ್ತೆ ಸೈತ್ ಬರಿತ್ತೇನೆ ಎಲ್ಲ ಬರ್ತೀನಿ ಯಾರೆನ್ನ ಬಗ್ಗೆ ಅಪಪ್ರಚಾರ ಮಾಡ್ತು ಎಲ್ಲ ಬರಲ್ಲ ಅಂಚಿ ತುವಚ್ಚಿ ಇಂಚಿ ತುಳಿ ನಾನು ತುಳಿ ಇಂಚಿ ತುಳಿ ಏರೇನು ಅನ್ನ ಬಗ್ಗೆ ಅಪಪ್ರಚಾರ ಮಾಡ್ತಿಲ್ಲ ಯಾನ್ ಬಗ್ಗೆ ಇಂಚಿನೆಲ್ಲ ಈ ಇಂಚಿ ತುಳಿ ಅಂಚಿ ತುವಚ್ಚಿ ಅವೇ ಎಲ್ಲ ಬಲ ಎಂಚಿನ ಇರ್ನ ಗಡಿ ಫೋನ್ ಮಂತೊಂದು ಕಿರಿಕಿರಿ ಮನ್ಪುನು ಎನ್ನ ಬಡ್ಡಿ ಲಾಸಲ್ಲ ಏತು ಪನ್ಲೆ ಇತ್ತೇನೆ ಕೊರ್ಪೇನ್ ಲೆಕ್ಕ ಮನ್ಪ್ಲೆ ಕಿರಿಕಿರಿ ಮುಗ್ಗೇರ ಇಜ್ಜಿ ಮುಖಂಜ ಎಂದು ಬಡ್ಡಿ ತಗೊಡ್ತೀನ ಜನ್ನ ಏರ್ನಗೆ ಫೋನ್ಕೆ ಜಾಗ ಬಂತ ಎಂಕ್ಲ ನಿಕ್ಕಲ ದಾಲ ಸಂಬಂಧ ನೆಜ್ಜಿ ಎನ್ನಮಿ ತಪಾದ ಪಾಠ ಬೈದಿನಿ ಎಂಕ್ಲ ಯಾಕಲ ಆಪುಚಿ ಎಂಕಿಯನ್ನ ನೀವು ಲಾಯ್ಕುಲ್ಲಾಗ ದಾತಿ ದಾದ ಮಾರಯ ನಿಕ್ಕಿಯ ನೀ ಯಾಪ ಕಾಸು ಕೊಡ್ತೀನಿ ಮಾರಯ ಈ ಎಂಕ ದಾಯ ಕಾಸು ಕೊಡೋದು ಎಂಕಿ 10 ಪೈಸೆ ಕೊರಿಯರ್ ಇಜ್ಜಿ ಮಾರಯ ದಾದ ಬನ್ಪರ್ಗಿ ಅಂದು ಮೇ ಯಾಂಕಿ ಯಾನಿಕ್ಕೆ ಯಾಪ ಕಾಸು ಕೊಡ್ತೀನಿ ಏನಂತೂ ನಗ ಬಡ್ಡಿ ಕಾಸು ಕೊಡ್ತಾಗತ್ತು ಓಜುಂಡ ಒಂದುವೇ ಪಾತೇರ ಸತ್ಯತ ಇಜ್ಜಿ ಮೇ ಎಂಕಿ ಕಾಸು ಕೊರಿಯರ್ ನಿಜ್ಜಿ ಮಾರಯ ಸತ್ಯತ ಸತ್ಯ ಮಾರಯ ನನ್ನ ಮಿತ್ತು ಫೋನ್ ಮಾತಂಡ ತೂಲೆ ನನ್ನ ಮಗ ಚಿಕ್ಕ ಮಗ ನಾನು ಸಾರ ಒರಿಂಡಿ ಅವ ಬರ್ಪ ಇಂಕಿದ ಇಂಚಿನ ತುಂಬ ತಿಕ್ಕೊಂಡು ಬರಿಂದ 30,000 ಮೇನ ತಿಗಲೆಗೆ ದೀಂಡು ಕಾರ್
ಹೆಂಚಿನ ಆ್ಯಕ್ಟಿಂಗ್ ಮಾರ್ರೆ ಆ ಜನಕ್ಕೆ ಗೊತ್ತೇ ಆತಿಜ್ಜಿ ಮಾರ್ರೆ ನಾನು ಮೂಸಾರ ಪಂತಿನ ಮಸ್ತ್ ಥ್ಯಾಂಕ್ಸ್ ಈತ್ ಆಕ್ಟಿಂಗ್ ಮಾಡ್ತಾನೆ ಕೊಂಚ ಐನೂರು ಜಾಸ್ತಿ ಕೊರಿಯ ಇಜ್ಜಿ ಮಾರೆ ಒಂದು ಏನು ಸಾಲ ಮಂತ್ ಕಂತೀನಿ ಮಾರೆ ಇಂಚಿನ ನೆಕ್ಸ್ಟ್ ಓಲ್ಲ ಇತ್ತು ನಾನು ಪನ್ಪೇನ್ ಅವೋ ಪನ್ ಒಳ ಇತ್ತ ಪನ್ ಅವ ಸಾರ ಮ್ಯಾನ ತಿಗ್ಗಲಿಕ್ಕೆ ತೀಂಡು ಎಲ್ಲ ಮಾಯಾ ನಾಳೆ ನಾವು ಮಾಯ